ಅಕ್ಕೇರಿದ 2 ನಿಮಿಷ ವರೆದಿನಿ. ಟೀಮ್ ಕಲೆಗ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಜೋರದ ತಾಟಿ ಬರೋಡು. ಅಖೇರಿದ ತಂಡ ಇತ್ತೆ ಅಖೇರಿದ ಪರ್ಬದ ಪಿಲಿ ಈ ವೇದಿಕೆ ಜಪ್ಪರುಂಡು ಅಂಚಾದ ಪರ್ಬದ ಪಿಲಿಗೆ ತಯಾರಾವಡು 2 ನಿಮಿಷದ ಪರ್ಬದ ಪಿಲಿಗೆ ತಯಾರಾವಡು. ಪರ್ಬದ ಪಿಲಿ ಆಯ್ನಾತ್ ಬೇಗ ವೇದಿಕೆದ ಮುಂಭಾಗಕ್ಕೆ ಬರಡು. ಪುತ್ತೂರದ ಮನ್ನದ
ಸ್ವಾಮಿ ಕಲ್ಕುಡನಲ್ಲ ಕಲ್ಲುಟ್ಟಿಯಪ್ಪನ ಆಶೀರ್ವಾದ ಮತ್ತೊಂದು ವೇದಿಕೆಗೆ ಬತ್ತಿನ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮೊದಲ ಬರುವ ಜೋರದ ಕೈತಾಟಿ ಬರೋಡು ತಂಡದ ಮುಖ್ಯಸ್ಥರ ನಕಲು ವೇದಿಕೆಗೆ ಬರೋದು 4 ಜನ ತಂಡದ ಮುಖ್ಯಸ್ಥರ ನಕಲು ನಮ್ಮ ಇಡೀ ತಾಸ ಬ್ಯಾಂಡ್ ವಾದ್ಯದಕ್ಲೆಗರೋ ಜೋರದ ತಾಟಿ ಅಂಚನೆ ಮಿತ್ತು ಬತ್ತಿನ ಪಿಲಿಕ್ಲನ್ನು ಬಿಡ್ದು ತಿರ್ತಿತ್ತಿನೊಂದು ಆತ ಪಿಲಿಕ್ಲೆಗರೋ ಜೋರದ ತಾಟಿ ಬೋರ್ಡು ಬಾರಿ ಒಂಜಿ ಗರ್ತದ ತಂಡ ಬಾರಿ ಗತ್ತದ ತಂಡ ವೇದಿಕೆದ ಮಿತ್ತು ಕಲ್ಲೇಗ ಟೈಗರ್ಸ್ ಮೊದಲನ ಮುಖ್ಯಸ್ಥರು ಬರೋಡು ತಿರುಮಂತಂದುಲ್ಲ ಟೀಮ್ ಕಲ್ಲೇಗ ಅಕೇರಿದ ನಮ್ಮ ಪಂಥದ ಸ್ಪರ್ಧಿಲಾದ ವೇದಿಕೆಗೆ ಬೈದಿನ ಚೆತ್ತಿನ ತಂಡದ ಮುಖ್ಯಸ್ಥರ ವೇದಿಕೆ ಜೊತೆ ಅವೊಂದುಲ್ಲೇರು ನಮ್ಮ ಪಿಲಿ ಪರ್ಬ 2023 ಒಂಜಿ ಅರ್ಥಪೂರ್ಣವಾಯಿನ ಅದ್ಭುತ ವೇದಿಕೆದ ಅಕೇರಿದ ತಂಡ ಅದು ವೇದಿಕೆ ಪ್ರದರ್ಶನ ಕೊಡ್ತೇವೆ ಅಂಚಾದ ಈ ತಂಡಗೆ ನಮ್ಮ ತೀರ್ಪುಗಾರ ದಾದ ಬಂದ್ಬೇರೆಂದು ಕೇನ್ ಅಂಚೆತ್ತಿನ ಹೊರತು ಸುರೂಕಾದ ನಮ್ಮ ಕದ್ರಿ ನವನೀತ ಶೆಟ್ಟರ್ನಲ್ತು ಸುರುಮಲ್ತೊಂದುಲ್ಲ ನವನೀತನ್ನ ಟೀಮ್ ಕಲ್ಲೇಗದ ಪ್ರದರ್ಶನದ ಈರ್ತುವಿನ ಮಟ್ಟಿಗೆ ಈರ್ನ ಅಭಿಪ್ರಾಯ ಮುದಿಯೋಡು ಒಟ್ಟು 15 ತಂಡಲು ಈ ಕೂಟದ ಅಕೇರಿದ ತಂಡ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ದೂರದ ತಂಡ ಪುತ್ತೂರದ ತಂಡ ನಿಖಿಲೆಗೆ ಚೀಟಿ ತೆಪ್ಪುನಾಗ 15ನೇ ನಂಬರ್ ಬೈದಂಡು ಲಟ್ಟೆ ತುಂಬೊಂದು ಬೈದಿನ ಪೊರ್ಲಾತಂಡು ಆ ಲಟ್ಟೆಲ ತಲಕೆದ ಲಟ್ಟೆ ಬೆದಿರ್ದ ಲಟ್ಟೆ ಅವರ ತೋಜಲಣ್ಣ ಶೋಕುಂಡು ಲಟ್ಟೆ ಬಾರಿ ಪೊರ್ಲಿತ್ತಂಡು ಆ ಲಟ್ಟೆಡ್ ನಿಜವಾದ ಗ್ರಿಪ್ ಉಂಡು ದುಂಬುದ ಕಾಲಡ್ ಈ ಪಿಲಿವೇಷಗ್ಲ ತಾಲೀಮುಗ್ಲ ವ್ಯಾಯಾಮ ಶಾಲೆಗ್ಲ ಸಂಬಂಧ ಉಂಡು ಗ್ರಿಪ್ ಬೋರ್ಡು ದುಂಬು ಲಡೈದ ಕಲಟ್ಟು ವಾನಮ್ನೆಡ್ ಲಡೈ ಮಲ್ತೊಂದಿತ್ತೇರೆಂದು ಬಂಡ ನೆಲಕ್ಕೆ நெய் மொழி பாடுது நெய் மொழித்த மித்து நெல்லி பாடுது நெல்லித மித்து குண்டு பாடுது ಐತ ಮಿತ್ತು ಉಂತುದು ಉಡ್ರೆ ಅಭ್ಯಾಸ ಮಲ್ತೊಂದಿತ್ತೇರಿಗೆ ಮಲ್ಲ ಯುದ್ಧಾಗ ಗ್ರಿಪ್ ಬೋರ್ಡ್ ಅದು ಅಂಚನೆ ಪಿಲಿವೇಶದ ಕಲೆಗೆ ಆ ಲಟ್ಟೆಡ್ ಒಂಜಿ ಗ್ರಿಪ್ ಬೋರ್ಡ್ ಪನ್ಪಿನ ಉದ್ದೇಶದ ತಲಕೆ ಕಟ್ಟದು ಒಂಜಿ ಸಾಂಪ್ರದಾಯಿಕ ಶೈಲಿದ ಲಟ್ಟೆ ಎಡ್ಡೆ ಆತಂಡ ಒಂದು ಸ್ಪರ್ಧೆ ಐನೆಡ್ದ ಹತ್ರ ಸ್ಪರ್ಧೆಗೆ ಬರ್ಪಿನ ತಂಡದ ಕುಲು ಸ್ಪರ್ಧಾ ನಿಯಮನ ಪಾಲನೆ ಮಲ್ತಂಡ ನಿಖಿಲೆಗೆ ಗೆಂದುನ ಅವಕಾಶ ಜಾಸ್ತಿ 15 ತಂಡಲ ಎಂಕುಲು ಸುರುತ ಇನಾಮು ಗೆಂದೋಡು ಐಕೆ ಎಂಚಿನ ನಿಬಂಧನೆಲುಂಡು ಐಕೆ ಗಮನ ಕೊರ್ಪೇರು ನೆಟ್ಟು ಎಂಕುಲು ಸೂಚನೆ ಮಲ್ತಿ ನೆಟ್ಟು ಒಂಜಿ ಅಂಶ ಒಂದು ತಂಡದಲ್ಲಿ ಒಂದು ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಒಂದು ತಂಡದಲ್ಲಿ ಒಂದು ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಒಟ್ಟು 15 ಪಿಲಿಕುಲು ಪೋಡು ಐಟು ಒಂಜಿ ಕಪ್ಪು ಪಿಲಿ ಬೊಕ್ಕೊಂಜಿ ಪರ್ಬದ ಪಿಲಿಯಿಂದ ಪ್ರತ್ಯೇಕವಾದ ಉಂಡು ಪರ್ಬದ ಪಿಲಿ ಐಕೆ ಕಪ್ಪು ಪಿಲಿಕ್ಕೆ ಬೇತನೇ ಬಹುಮಾನ ಉಂಡು ಪರ್ಬದ ಪಿಲಿಕ್ಕೆ ಬೇತನೇ ಬಹುಮಾನ ಉಂಡು ಅಂಚಾದ ಪರ್ಬದ ಪಿಲಿಕ್ಕೆ ಬೇತನೇ ಪಿಲಿ ಬ್ಲ್ಯಾಕ್ ಟೈಗರ್ ಬುಡ್ದೆ ಜಪ್ಪೋಡು ಈ ಬಗ್ಗೆ ಗಮನ ದೀವೋಡು ಕಿನ್ನಿ ಪಿಲಿ ಒರ ಲಕ್ಲೆಮ್ಮ ಒರ ತಾಟಿ ಬೊಟ್ಲೆ ಮಾತೇರ್ಲ ಚಕ್ರವ್ಯೂಹಗ ಅಭಿಮನ್ಯು ಪೊಗ್ಗಿಲೆಕ್ಕ ಈತ್ ಮಲ್ಲ ಮಲ್ಲ ಮಂಡೆ ಪಿಲಿಕ್ಲೆನ ನಡುಟ್ಟು ಈ ಒಂಜಿ ಪಿಟ್ಟಿ ಪಿಲಿ ರೈಸ್ ನನ್ನ ಆ ಇಡೀ ಟೀಮುಡು ಲಕ್ಕದ ತೋಜುನಂಚಿನ ಪಿಲಿ ಈ ಪಿಲಿಕ್ಕೆ ಪಲ್ಟಿಪಾಡ್ರೆಲ್ಲ ಗೊತ್ತುಂಡು ತಾಲೀಮುದ ಪೆಟ್ಟು ಮಟ್ಟು ಗುಟ್ಟು ಮುಂದೆಲ್ಲ ಎಲ್ಯ ಪ್ರಾಯಡಿ ಬಾಲೆ ಕಲ್ತದಿಂದ ಪೊರ್ಲಾತನಣ್ಣ ಅಕೇರಿದ ಪಿರಮಿಡ್ ಎಡ್ಡೆತ್ತಿನ ಸೂಪರ್ ಸೊಲ್ಮೇಲು ಕದ್ರಿ ಕಂಬಳ ಗೊತ್ತು ನವನೀತ್ ಶೆಟ್ರಿಗೆ ನನ್ನದುಂಬದ ತೀರ್ಪುಗಾರಿಕೆದ ಉನ್ನತ ಪೀಠದ ಉಪ್ಪನಂಚೆತ್ತಿನ ನಮ್ಮ ನನ್ನೂರಿ ತೀರ್ಪುಗಾರರು ಕೆ ಪೇಜ್ ಅವರು ಈರ್ನ ಅಭಿಪ್ರಾಯನ ಸೇರಿದಿನ ಮಾತೇನು ದುಂಬದಕ್ಕೆ ದೀಬೋಡು ಬಂದು ಇಡಕ್ಕೇನೊಂದಿಲ್ಲ ಹೌದು ಬಾರಿ ಪುರ್ಲುದ ಒಂಜಿ ಕೂಟ ಈ ಒಂಜಿ ವಿಷಯಕ್ಕೇನು ಈ ಕಲ್ಲೇಗಾಡು ನಿಖಲ್ನ ಮಾತ್ರನೇ ಬೇತ ಟೀಮ್ ಉಂಡ ರಡ್ಡುಂಡ ಎಂಗಲ್ ಪತ್ತರೊಂದುತ್ತ ಅವು ಒಂಜಿ ಉಂಡ ರಡ್ಡುಂಡ ಅಂದು ಪಂಡ ಸರಿ ಗೊತ್ತಾನೆ ಅವು ಕುಡೊಂಜಿ ಟೀಮುಲ್ಲ ಯಾನು ತೂತೆ ನಿಖಲ್ ಗೊಬ್ಬಲ್ನ ತೂತೆ ಸರಿ ನನ್ನೊಂದು ಅದಂದು ಕೇಂಡ ನಡ್ಡೆಟ್ಟು 7 ಪೌಲನ್ನು ತೆತ್ತೊಂದು ಪೋಯಿನ ಚಿತ್ರಕೂಟ ಅಂದು ನಡೆಟ್ ಸರ್ಕಿಲ್ ಡತ್ ನಡೆಟ್ 7 ಪೌಲೋಡು ಗೊಬ್ಬಿನ ಚಿತ್ರಕೂಟ ನಿಕಲ ಬಾರಿ ಪುರ್ಲುದ ಕೂಟ ಅಂದು ಸೂಪರ್ ಆತನ ಚೋಕ್ ಆತನವು
అంటే ನಾನು ಬಕ್ಕೊಂದು ಅದಂದ್ಕೊಂಡೆ ಕಸರತ್ತುಲು ಅದ್ಭುತವಾದತ್ತನು ಮಾತ ಕಸರತ್ತುಲ ಬಾರಿ ಸೋಕುಡು ಇಟ್లా ಬ್ಲ್ಯಾಕ್ ಟೈಗರ್ಸ್ ನವನಿ చెట్టు పండ్లకనే ಒಂಜಿ ಬೋಡುತ್ತು ರಡ್ಡು ಇತ್ತು ಆ ರಡ್ಡು ಬ್ಲ್ಯಾಕ್ ಟೈಗರ್ಸ್ಲ ಎಡ್ಡ ಎನರ್ಜೆಟಿಕ್ ಆದ್ ಬಾರಿ ಪೊರ್ಲುದ ಅಗಲ್ನ ಗೊಬ್ಬರ ಇರುವೇರ್ನಲ್ಲ ಕಪ್ಪು ಬಿಲಿತ ರಡ್ಡು ಇತ್ತಲ್ಲ ಬೊಕ್ಕ ಕಿನ್ನಿ ಬಿಲಿ ಅಂತ ಪಂಡ್ರೆ ಅಜ್ಜಿ ಬಾಲ ಇರ್ ಬಾರಿ ಪೊರ್ಲು ಮಲ್ತಾರ ಮಗ ಬಾರಿ ಪೊರ್ಲು ಅಂದ್ರೆ ಬಾರಿ ಪೊರ್ಲು ಅವೇ ಬಾರಿ ಸೋಕದ ಅವೊಂಜಿ ಈರಿನ ಸ್ಟೈಲೇ ಬೇತೆ ಆ ಮಲ್ಲ ಪಿಲ್ಲಿನಲ್ಲಿ ಪುನಕ್ಕಿಲ್ಲ ಎಲ್ಲಿಯ ಪಿಲ್ಲಿನಲ್ಲಿ ಪುನಕ್ಕಿಲ್ಲ ಸ್ಟೈಲೇ ಬೇತೆ ದಾದಿಗೆ ಪುದಾರ್ ಅನುರಾಗ್ ಶೈಲು ಎತ್ತನೇ ಕ್ಲಾಸಿಗೆ 5 kg 5ನೇ ಕ್ಲಾಸ್ ಹುಡುಗಿ ಶೈಲು 5ನೇ ಕ್ಲಾಸ್ ಹುಡುಗಿ ಬರ್ಲಾತ ಸೂಪರ್ ಅದನವೇ ಬೊಕ್ಕ ನನ್ನ ಒಂಜಿ ಮಂಡೆ ಖುಷಿ ಅಣ್ಣಿಂಗ್ ಮಾತೆರ್ಲ ಬೊಲ್ತು ಮಂಡೆ ಪಾಡೋದು ಮತ್ತೆ ಎಲ್ಲೋ ಇಶ್ ಮಂಡೆ ಎಲ್ಲ ಒಂದು ಫಸ್ಟ್ ಬೈದೀನಿ ಅತ್ತ ಮಂಡೆ ಅತ್ತ ಸಾರಿ ಟೊಪ್ಪಿ ಸಾರಿ ಟೊಪ್ಪಿ ಉಂಡದೆ ಸಾಧಾರಣವಾದ ಬೊಲ್ದು ಬೊಲ್ದು ಗರಿಣೆ ಪಾಡೋದು ಬರ್ಪಾರೆ ಇಂದು ಎಲ್ಲೋ ಇಶದ ಒಂದೇ ಮಂಜಲ್ ಮಿಕ್ಸ್ ಆಯ್ನ ಚಿತ್ರ ಗರಿ ಒಂದು ಅಪರೂಪ ಒಂದು ಅವೇನು ಎಂಚ ಕನೋಲಿ ಬಂದು ಅವೆಲ್ಲ ತೋಜದು ಕೊಡ್ತಾರೆ ಅವುಲ ಒಂಜಿ ಬಾರಿ ಸೋಕದ ಒಂದು ಪನೋಲಿ ಬೊಕ್ಕ ನಾನೊಂಜಿ ಮೂಲು ನಮ್ಮ ತಾಸೆ ಬೊಕ್ಕ ಟ್ರಂಪಿಟ್ ಬೊಕ್ಕ ಒಂದು ತಾಸೆ ಡೋಲ್ ಬೊಕ್ಕ ಟ್ರಂಪಿಟ್ ಇಂದೆ ಅನುರಾಗ್ ನಿತೇಶ್ ನಂಗೆ ಮುಲ್ಪ ಟ್ರಂಪಿಟ್ ಬೈತೀನಿ ಸೆಕ್ಸಫೋನ್ ಬೈತೀನಿ ಐದು ಬೊಕ್ಕ ಕ್ಲಾರಿನೆಟ್ ಇರ್ತೀನಿ ಬೊಕ್ಕ ಫ್ಲೂಟ್ ಮಕ್ಕಳು ಸುರೂಟ್ ಎಂಟ್ರಿಗೆ ಒಂಜಿ ಫ್ಲೂಟ್ ಕೊರಿಯರ್ ಹಾಕಲು ಬಾರಿ ಪೊರ್ಲುತ್ತಲು ಬಾರಿ ಸೋಕುದ ಫ್ಲೂಟ್ ದೇಪಂಡ ಹಾಕಲು ಎಡ್ಡೆ ಮಲ್ತೇನೆ ತೋಜ ಹೊಡೆ ನಮ್ಮ ಫ್ಲೂಟ್ ಅವಕ್ಕೆ ವಿಶೇಷವಾದ ಗಮನ ಹರಿಸದೆ ಅವೇನು ಎದುರು ಕಾಣದೇರಿ ಒಟ್ಟು ಪನ್ಪುಣದಂಡ ಆ ಬಾಣ ನಿಜವಾದಲ್ಲ ನಿಜಾಲ್ ಬಾಣ ಹತ್ತವು ದಾದೊಂದು ಕೆಂಡ ಲಟ್ಟಿನ ಒಂಚ ಬೀಜ ಅವನ ಆ ನಮ್ಮನೆಡೆ ಅವನ ಬೀಜ ಅದೇರಿ ಅವಲ ಎಡ್ಡೆ ಒಂಜಿ ಪ್ರಯತ್ನ ಒಟ್ಟು ದಾದ ಪನ್ಪುಣದ ಬಂಡ ಕಲ್ಲೆಗದ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಉಂಟು ನಿಕ್ಲೆಗೆ ಬಾರಿ ಪೊರ್ಲುದ ಟೀಮ್ ಮಗ ಸೂಪರ್ ಸೋಕಾತ ನವೇ ಸೊಲ್ಮೇಲು ಕೆ ಪೈಸವರ್ ಇರಗ ಅಂಚನೆ ಅಕೇರಿದ ತಂಡಗ್ ಮಾನಾದಿಗೆನ ಸಲ್ಲಿಕೆ ಮಲ್ಪನೊಂಚೆತ್ತಿನ ಹೊರತು ಈ ಹೊರತುಕು ವೇದಿಕೆಗೆ ನಮ್ಮ ಗಣ್ಯರನ್ನ ಲೆಪ್ಪನೊಂಚೆತ್ತಿನ ಹೊರತು ಅನುರಾಗ್ ತುಂಬುಗ ನೋಡು ಆಯ್ತಾ ಒಟ್ಟಿಗೆ ಈ ಪೊರ್ತುಡು ಈ ಒಂಜಿ ಮಂಡ್ಯದ ಬಗ್ಗೆ ಅಂತಂದ್ರೆ ನಮ್ಮ ತೀರ್ಪುಗಾರರು ಭಟ್ರು ದಾಲ ಪಂಡಿಜಿ ಭಟ್ರು ಐತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನೋಡು ಅಕೇರಿದ ತಂಡಂದು ಅಂಚದು ಇರ್ನ ಒಂಜಿ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಭಾರಿ ಸೋಕುದ ತಂಡ ಅಂತ ಪಂಡ್ರೆ ಬಯಕೋಯಾನ ಬೊಕ್ಕ ಪೇಜಾವರ ಪಂಡ್ಲೆಕ್ಕನೆ ಬೈದಿನ ಎಂಟ್ರಿ ಬಾರಿ ಪುರ್ಲುಂಡು ಫ್ಲೂಟು ಕಣತದ್ದು ಮಲ್ದಿನ ಬಾರಿ ಪುರ್ಲಾತುಂಡು ಆಯ್ತು ಬೊಕ್ಕ ತಾಸೆ ಡೋಲು ಕ್ಲಾರಿನೆಟ್ ಪೂರ ಬಾರಿ ಪುರ್ಲುಡು ಮೂಡ್ದು ಬೈದಂಡು ಬೊಕ್ಕ ಪೌಲ ಕುಣಿತ ನಿಕಲ್ನ ಬಾರಿ ಸೋಕು ಬೈದಂಡು ನಲಿಕೆ ಪೌಲ ಕುಣಿತ ಬಾರಿ ಸೋಕುಡು ಬೈದಂಡು ನಲಿಕೆ ಬಂದ್ರೆ ನಲಿಕೆ ಬಾರಿ ಸೋಕುದು ಪ್ರತಿಯೊಂದು ಫೀಲ್ಡ್ ಬಾರಿ ಲಾಗಿ ಬೈದಂಡು ಮರಿಪಿಲಿ ಅಂತೂ ಅಕ್ಲು ಇರುವೇರು ಪಂಡ್ಲೆಕ್ಕನೆ ಸೂಪರ್ ಆತಂಡು ದಾಲ ಪಾತೆರ ಗೆಜ್ಜಿ ಅಂತೂ ಮಾತ ವಿಷಯ ಉಡ್ಲ ಬಾರಿ ಪುರ್ಲುಡು ಮಲ್ದಾರೆ ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗೆ ಅಂಚನೆ ಮಂಡ್ಯದ ನೆನವರಿಕೆ ಮನ್ಪುನಾಗ ನೆತ್ತ ವಿಷಯ ಪಾತ್ರರು ಮಂಜಲದ ಮಂಡೆ ಮೂಲುಂಡು ಬೊಲ್ಲದ ಮಂಡೆ ಅಂಚನೆ ಸುಮಾರು ಮಂಡೆ ಅಂತೂ ಈ ಫರ್ರು ಒತ್ತುಡು ಬರ್ಪಂಡಾಗ ಏನು ಪಿದೇರು ತರ್ಪಾಡ ಬಾರಿ ಬಂಗದ ಬೇಲೆ ಅಂಚ ಅದು ಅವೇನು ತರ್ಪಾವನೊಂದಾನಾಗ ಕೇಸರಿ ಟ್ರೇಡಿಂಗ್ ಕುಡ್ಲ ಪಂಡ ಸಂಸ್ಥೆ ಉಂಡು ಇನಿಕ್ ಮಸ್ತ್ ಪಿಲಿಕಲ್ನ ಮಂಡೆ ರೈಸ್ ಒಂದು ಪುನಕಲ್ನ ಒಂಜಿ ಊತಲಿ ಕೆಡದವರ ಶ್ರೀಕಾಂತ ಬದವಿ ಅಂಚನೆ ಇಡೀ ತಂಡಕ್ಕೆ ಸ್ವಲ್ಪ ಸಂದಾಯ್ತ ಮಂತಂದು ವೇದಿಕೆಗೆ ನಮ್ಮ ಬಿನ್ನಿರನ್ನು ಎದುಕೊಂದಿಲ್ಲ ಒಂಜಿ ಶ್ರೀಯುತ ಪ್ರದೀಪ್ ಕಲ್ಕೂರು ನಮ್ಮೊಟ್ಟಿಗೆ ಮಸ್ತ್ ವೇದಿಕೆಗೆ ನಮ್ಮೊಟ್ಟಿಗೆ ನಂಗೆ ಸಹಕಾರನ ಕೊಡ್ದು ನಮ್ಮ ಸಂಸ್ಕೃತಿ ಆದುಪ್ಪ ನಮ್ಮ ಕಲೆ ಆದುಪ್ಪ ನಮ್ಮ ಆಚಾರ ವಿಚಾರ ದುಂಬುದು ಈ ಒಂದು ಬೆನ್ನಿ ಬೆಂತಿನ ಚಿಂತನ ಮೇಲಿನ ವೇದಿಕೆಗೆ ಎದುಕೊಂದಿಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ನನ್ನಾತ್ ಬಿನ್ನೇರಿ ವೇದಿಕೆ ಸೇರಲ್ಲರು ವೇದಿಕೆಗೆ ಶ್ರೀಯುತ ಪ್ರಶಾಂತ್ ಭೈ ಮೇರೇನು ಎದುಕೊಂದಿಲ್ಲ ಅವೇ ರೀತಿ ಶ್ರೀಯುತ ಪ್ರದೀಪ್ ಕುಮಾರ್ ಕಲ್ಕೂರು ವೇದಿಕೆ ಎದುಕೊಂದಿಲ್ಲ ಮಂಜೇಶ್ವರ ದೇವಸ್ಥಾನದ ಟ್ರಸ್ಟಿ ಅನ್ನಿಂಚಿನ ಶ್ರೀಯುತ ಪ್ರಶಾಂತ್ ಪೈಕ್ಲೇನಿ ಈ ವೇದಿಕೆಗೆ ಬಾರಿ ಗೌರವಪೂರ್ವಕ ಎದುಗೊಂದಿಲ್ಲ ಅದೇ ರೀತಿ ನಮ್ಮೊಟ್ಟಿಗೆ ವಿಜಯವಾಣಿದ ಹರೀಶ್ ರೈಕುಲುಲ್ಲರು ಪತ್ರಕರ್ತರ ಸಂಘನ ಮುನ್ನಡೆ ಸಾವನ್ ಪೋಪನಂಚಿನ ಒಂಜಿ ಮಲ್ಲ ಪತ್ರಕರ್ತರು ನಮ್ಮೊಟ್ಟಿಗೆ ವೇದಿಕೆಗೆ ಎದುಕೊಂಡಿಲ್ಲ ಶ್ರೀಯುತ ಹರೀಶ್ ರೈ ವಿಜಯವಾಣಿದ ಮತದ ವೇದಿಕೆಗೆ ಎಂಗಳೊಟ್ಟಿಗೆ ಸೇರೋಡು ಅಂಚನೆ ಕುಳ್ಳದ ಪುಗಾರ್ತದ ಆಡಿಟರ್ ಆಯ್ನಂಚಿನ ಶ್ರೀಯುತ ಗೌತಮ್ ಪೈ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂಡಿಲ್ಲ ಸಿಎ ನಕಲ್ನ ಸಂಘನ ಮುನ್ನಡೆ ಸಾವನಂಚಿನ ಒಂಜಿ ವ್ಯಕ್ತಿ ಅರೇನೆ ಈ ಪೊರ್ತುಡು ವೇದಿಕೆ ಎದುಕೊಂಡು ನಮ್ಮ ಈ ಇಡೀ ಕೂಟನ ಉಂಡು ಮಂತಿಂಚಿನ
ಅದರ ಮಾರ್ಗದರ್ಶನ ನಡಪನು ನಮ್ಮ ಶಾಸಕರು ನಮ್ಮೊಟ್ಟಿಗುಳ್ಳರು ಐತ ಒಟ್ಟಿಗೆ ನಮ್ಮ ಮೌಕ್ಯದ ಸಂಸದರನ್ನ ಆಗಮನ ಆತನ ಕಾರ್ಯಕ್ರಮಕ್ಕೆ ಅರೆಗ್ಲ ಮೌಕ್ಯದ ಸ್ವಾಗತನ ಕೋರುವುದಿಲ್ಲ ಮಾತನ್ನ ಕೈಟಾಡಿಡರನ್ನು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದು ವೇದಿಕೆಗೆ ಶಾಸಕರನ್ನು ಎದುಕೊಂಡುಲ್ಲ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಶ್ರೀ ಗಿರಿಧರ್ ಶೆಟ್ಟಿ ಅದೇ ರೀತಿ ಶ್ರೀ ದಿವಾಕರ್ ಪಾಂಡೇಶ್ವರ ಮಕುಲ್ಲ ಈ ಪೊರ್ತುಡು ವೇದಿಕೆಗೆ ಬರ್ತದೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಸೊಲ್ಮೆ ಸಂದಾಯಿತ ಮಲ್ಪಡು ಅಕ್ಲೆಗೆ ಮಾನಂದಿಗೆ ಮಲ್ಪಡು ನಿಗಳ ವಿನಂತಿ ಮಂತಂದಿಲ್ಲ. ವೇದವ್ಯಾಸ್ ಕಾಮತ್ ವೇದಣ್ಣ ಸ್ಟೇಜ್ ಬರೋರ ಟೀಮ್ ಕಲ್ಲೇಗ ಟೈಗರ್ಸ್ ಮಕ್ಕಳಿಗೆ ಇವತ್ತಿಗೂ ಶಾಲದ ಗೌರವ ಅಕೇರಿದ ತಂಡ ಅದು ವೇದಿಕೆ ಬೈದಿನ ಚಿತ್ತಿನ ಮಾತಾ ಪಿಲಿಕ್ಲೇಗ್ಲ ಶಾಲದ ಗೌರವದೊಟ್ಟಿಗೆ ಮಾನದಿಗೆ ಸಲ್ಲಿಕೆ ಮಲ್ಪನ ಚಿತ್ತನ ಪಡ್ತು ಪ್ರದೀಪ್ ಕುಮಾರ್ ಕಲ್ಕೂರ ಅಂಚೆನೆ ಮಾತಾ ಗಣ್ಯರ ಜೊತೆ ಆದತ್ತೊಂದು ಶಾಲದ ಗೌರವವನ್ನು ಸಲ್ಲಿಕೆ ಮಾಡ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ ಆಯ್ತೊಟ್ಟಿಗೆ ತುಳು ಬೆಳ್ಳಿತೆರೆಯ ಸುವರ್ಣಯಾನ ತಮ್ಮ ಲಕ್ಷ್ಮಣ ಮೇರು ಬರೆತನ ಅಂಚೆತ್ತಿನ ತುಳು ಚಿತ್ರರಂಗದ ಗುರುತಾಯನ ಅಂಚೆತ್ತಿನ ಪೊರ್ಲಗಂಟದ ಒಂಜಿ ಪುಸ್ತಕನ ನೆಂಪುದ ಕಾಣಿಕೆದ ಹೊರಟು ಈ ಲೇಸಿಡು ಕೊರೊಂದುಲ್ಲ ನಮ್ಮ ತುಳು ಚಿತ್ರರಂಗ ಕೋಸ್ಟಲ್ ಒಡ್ಡದ ಸಂಪೂರ್ಣ ಸಮಗ್ರವಾದ ಚೆತ್ತಿನ ಮಾಹಿತಿ ಉಪನಂಚೆತ್ತಿನ ಒಂಜೆ ಪುಸ್ತಕ ಅನುಪನಲ್ಲಿ ನೀನು ನೆಂಪುದ ಕಾಣಿಕೆದ ಹೊರಟು ಈ ವೇದಿಕೆ ಕೊರೊಂದುಲ್ಲ ಐತೊಟ್ಟಿಗೆ ನಮ್ಮ ಈ ಪಿಲಿ ಪರ್ಬದ ರುವರ್ಲ ಅದು ಪುನಂಚೆತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ರಲ ಜೊತೆ ಅವಡು ಅಂಚೆನೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಮಾತೆರೆಗ್ಲ ಗೌರವ ಸಲ್ಲಿಕೆ ಮಾಡ್ಕೊಂಡು ಬಂದು ವಿನಂತಿ ಮಾಡ್ತಂದುಲ್ಲ ಅಂಚನೆ ಈ ಕೂಟಗೆ ಮಸ್ತ್ ಮಲ್ಲ ಸಂಸ್ಥೆಲು ಸಹಕಾರ ಕೊಡ್ತು ಐತೆ SKS ಇನ್ಫ್ರಾ ಪ್ರಾಜೆಕ್ಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ DBS ಟ್ರೇಡ್ ಲಿಂಕ್ ಅಂಡ್ ಅಡ್ವೈಸರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮೆ ಸಂದಾಯಿತ ಅರ್ಕಾ ಫಾರ್ಮಾ ಲ್ಯಾಬ್ಸ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಈತ ಮಾತ್ರ ತಂದೆ ಕೂಡ್ಲದ ಪುಗರ್ತಿಲ ಸಂಸ್ಥೆಲ ಏನಂಚಿನ ONGS ಅದುಪಡು MRPL ಅದುಪಡು ನಂದಿನಿ ಅದುಪಡು ಅತನ ಮೇರಿಯನ್ ಪ್ರಾಜೆಕ್ಟ್ಸ್ ಅದುಪಡು ಅತನ ಗೋಲ್ಡ್ ಫಿಂಚ್ ಅದುಪಡು ಇಂಚಿನ ಸುಮಾರು ಸಂಸ್ಥೆಲು ಒಟ್ಟು ಉಂಟು ಈ ಒಂಜಿ ಕಾರ್ಯಕ್ರಮನ ಈತ್ ಮಟ್ಟಡು ಈತ್ ಒಂಜಿ ಯಶಸ್ವಿಯಾದ ನಡಪಾಯರ ಆಕಲ ಸಹಕಾರ ಉಂಡು ಅಕ್ಲೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಅಕೇರಿಗಾನಾಗ ನನ್ನ ಒಂತೆ ಪೊರ್ತುಡು 2023 ಇಸವೀಡು ಇತಿಹಾಸದ ಬರಪುನಂಚಿನ ತಂಡ ಕುಡ್ಲದ ಈ ಪೊರ್ಲುದ ಪಿಲಿ ಪರ್ಬಡ್ ಮೆನ್ಕದ ರೈಸದ ನನ್ನ ದುಂಬಗೆ ಬರ್ಪುನಂಚಿನ ತಂಡಲಿಗೆ ಮಾದರಿ ಆಪುನಂಚಿನ ತಂಡವು ಒಂದು ನನ್ನ ಒಂತೆ ಪೊರ್ತುಡು ತೂಯರುಲ್ಲ ಅಂಡ್ ಐದು ದುಂಬು ನಮ್ಮ ತೀರ್ಪುಗಾರರ ಜೋರ್ದು ತಾಟಿ ಬಡ್ದ ಇವನ್ನಾಗ ಇನಾಮಗೆ ಎಂದನ ಒಂಜಿ ಆತ ತಂಡಲು ಖುಷಿಡು ಪೋಪ ಅಂಡ್ ಐದು ಜಾಸ್ತಿ ತಂಡಲು ಅಕ್ಲಿಗೆ ನೆರೆದು ಪೋಪೇರು ಅಂಚಾದು ಆ ಜವಾಬ್ದಾರಿನ ವಹಿಸೋರು ಉಂದಾಂಡ ಅಕುಲು ಅಲ್ಪ ಕುಲ್ಲೋಡು ಉಂದಾಂಡ ಈತ ಪೊರ್ತು ಐಕೆ ನಿಜವಾಯಿ ನಂಚಿನ ಒಂಜಿ ಧೈರ್ಯ ಬೋಡು ಐತ ಒಟ್ಟಿಗೆ ಅಕಲ ಒಂಜಿ ಕಲೆಲ ಐಕೆ ಕಾರಣ ಅಕಲು ಪಾರ್ದಿನಂಚಿನ ಭದ್ರ ಬುನಾದಿಲ ಐಕೆ ಕಾರಣ ಅಂಚಾದು ಅಕ್ಲೆಗೊರ ಜೋರ್ದ ಕೈ ತಾಟಿ ಬಾರ್ದು ನಮ್ಮ ದೇರಲ್ಲ ಒಂದು ಈತ ಪೊರ್ತು ಕುಲ್ಲರೆ ಅಕಲು ಆತ ಪೊರ್ತು ಕುಲ್ದು ಪ್ರತಿಯೊಂಜಿ ಪೀಡಿತ ತಂಡಲ್ಲ ತೂತೇರು ಐತ ಒಟ್ಟಿಗೆ ಬೈದಿನ 15 ತಂಡಲ ಗೆಂದರ ಬೈದಿನ ತಂಡ ಅಂಚಾದು ಮಾತಿರ್ಲ ಅಕಲ್ನ ಸಾಮರ್ಥ್ಯ ತುಂಡ ಆತ ಒಂಜಿ ಕಾರ್ಯಕ್ರಮ ವೇದಿಕೆ ಕೊಡ್ತಾರೆ ಕುಡಂಜಿ ಜೋರ್ದ ತಾಟಿ ಬರೋಡು ಕುಡ್ಲ ಪ್ರತಿಷ್ಠಾನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಡೀ ಕುಡ್ಲದ ಸಂಸ್ಕೃತಿ ದೆತ್ತು ಪತ್ತು ಒಂಜಿ ಪ್ರತಿಷ್ಠಾನ ಐಕೋರ ಜೋರ್ದ ತಾಟಿ ನೆಟ್ ಜಾತ್ಯತೀತವಾದ ಧರ್ಮಾತೀತವಾದ ಬೆನ್ಪುನಂಚಿನ ಮಸ್ತ್ ಜನ ಯುವಕರನ್ನ ತಂಡ ಉಂಡು ಅಕಲು ರಾತ್ರಿ ಬಗೆಯಲ್ಲಿ ಈ ಕಾರ್ಯಕ್ರಮ ಮಾತ್ರ ತಂದೆ ಪ್ರತಿ ಕಾರ್ಯಕ್ರಮಗಳ ಬೆನೊಂದುಪ್ಪರು ನಿಸ್ವಾರ್ಥವಾದ ಸೇವೆಯನ್ನು ಸಲ್ಲಿಸ ಒಂದು ಅಕ್ಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇಡೀ ಕುಡ್ಲದ ನಮ್ಮ ಮಾತ ನಿಖಿಲೆಗೊರ ಜೋರ್ದ ತಾಟಿ ಬಾರ್ದು ಅವನಿಗೆ ಈತ್ ಪೊರ್ತುನಟ್ ನಮ್ಮೊಟ್ಟಿ ಕುಲ್ದರು ನಿಖಿಲೆಗೆ ಜೋರ್ದ ತಾಟಿ ಬೊಕೊಂಜಿ ಮಾಧ್ಯಮದ ಮಿತ್ರರಿಗ್ಲ ಬೊಕೊಂಜಿ ನಮ್ಮ ಆರಕ್ಷಕ ವರ್ಗದಕ್ಲೆಗೆ ಮಾಧ್ಯಮದ ಮಿತ್ರನಕ್ಲೆಗೆ ಜೋರ್ದ ತಾಟಿ ಈ ಕಾರ್ಯಕ್ರಮದ ಬಗ್ಗೆ ಊರೊರ್ಮೆ ನಿಖಲು ಮಸ್ತ್ ಜನಕ್ಕೆ ತೆರಿಪಾದರು ಅಂಚನೆ ಆರಕ್ಷಕ ವರ್ಗದಕ್ಲೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಜಿಲ್ಲಾಧಿಕಾರಿ ಆದಿಪ್ಪಡು ಅತನ ನಮ್ಮ ಪ್ರತಿಯೊರಿಯ ಕಮಿಷನರ್ ಆದಿಪ್ಪಡು ಪೂರ್ವ ಗೌರವವನ್ನು ಸೂಚಿಸ ಒಂದಿಲ್ಲ ಅಕಲ್ನ ಅನುಮತಿಗೋಸ್ಕರ ಟೀಮ್ ಕಲೆಗ ಟೈಗರ್ಸ್ ಪುತ್ತೂರು ಕೂಡ ಜೋರ್ದ ತಾಟಿ ವೇದಿಕೆ ಬುಡ್ದು ಕೊರೊಂದಿಲ್ಲ ನಿಕ್ಲೇನ ಸೊಲ್ಮೇಲು ಥ್ಯಾಂಕ್ ಯು ಧನ್ಯವಾದ.
ಸ್ವಲ್ಪ ಹಲೋ. ಒಂಜಿ ತಾಸದ ತಂಡದ ಕಲ್ಲೆ. ಕುಲಿಂಗಲೊಟ್ಟಿಗೆ ಉಂತುಲ್ಯ ಒಂಜಿ ಅಕ್ಷಯ್. 2 ನಿಮಿಷಗೋಸ್ಕರ ಅಕ್ಷಯ್ ಕಲ್ಲೇಗ ಇರ್ನ ಟೀಮ್ ದ ಒಂಜಿ ತಾಸದ ನೆನೆಚಿ ಕಡಪುರೋಡು ಒಂಜಿ 5 ನಿಮಿಷ ಬೋರ್ಡ್ ಇಡೇಕಾಗಲು ಆಯ್ತಾ. ಒಟ್ಟಿಗೆ ನಮ್ಮ ಊರ್ದ ಸಂಸ್ಕೃತಿ ದಾದಂದು ಪನ್ನಗ ತಾಸದ ಪೆಟ್ಟು ಕೇನಿ ಪೆಟ್ಟಿಗೆ ಏತು ದೂರ ಎತ್ತುನಲ್ಲ ಬಲ್ತೊಂದು ಪೋದ ಆ ಪಿಲಿನ್ ತೂಪು ನಂಚಿನ ನಮ್ಮ ಸಂಸ್ಕೃತಿ ನಂಗೆ ಬಾರಿ ಇಷ್ಟ. ಮುಲ್ಪ ಎತ್ತಿನೈಟ್ ರಂಗು ಪಾಡ್ದಿನ ಮಲಮಲ್ಲ ಪಿಲಿಕುಲು ವೇದಿಕೆಗೆ ಬತ್ತ ಆಂಡ ಎಲ್ಲಿಯ ಪಿಲಿಕುಲು ಸುಮಾರು ಉಪ್ಪು ಅಕ್ಲೆಗೆ ಈ ವೇದಿಕೆ ನಿಗುಲು ಕೊರೊಂದಿಲ್ಲ. ಈ ವೇದಿಕೆ ಬಾರಿ ಒಂಜಿ ಮಹತ್ವದ ವೇದಿಕೆ. ಆಣ್ ಪಿಲಿಕ್ ಅವಕಾಶ ಸಂಪ್ರದಾಯ ಪ್ರಕಾರವಾದ ಏನು ಮಲ್ತೊಂದಿಲ್ಲ ದಾಯ ಪುಣ್ಣ ನಲಿಪರ ಬಲ್ಲಿ ನಿಗುಲು ಕೇನೋರು ಆಂಡ ಸಂಪ್ರದಾಯ ಪ್ರಕಾರವಾದ ಈ ವೇದಿಕೆಗೆ ಆಣು ಪಿಲಿ ನಿಗುಲು ಎದ್ದುಕೊರೊಂದಿಲ್ಲ ಅಂಚಾದು ಎಲ್ಲಿಯ ಪಿಲಿಕುಲು ಇತ್ತಂದಾಂಡ ಈ ವೇದಿಕೆ ಕಡಪುಡ್ಲೆ ದಯಪನ್ನಾಗ ಕಾಂಡೇಡ್ದು ಬಯ್ಯ ಮುಟ್ಟ ಸುಮಾರು 15 ಬಲಿಷ್ಠ ತಂಡಲು ಮಲಮಲ್ಲ ಪಿಲಿಕುಲು ಕಾರ್ದೀತಿನಂಚಿನ ವೇದಿಕೆ ಅಂಚಾದು ಅಪ್ಪದ ಮಾರ್ಗ ಇತ್ತಿನಂಚಿನ ಎಲ್ಲೆಲ್ಲಿ ಪಿಲಿಕುಲು ಇತ್ತಿನ ಅಕ್ಲಿನ ವೇದಿಕೆ ಕಡಪುಡಲಿ ಪಿಲಿ ನಲಿಪರ ಆಸೆ ಎತ್ತಿನಂಚಿನ ಆತನ ಪಿಲಿತ ಬಗ್ಗೆ ಬಾರಿ ಒಲವು ದೀತಿನಂಚಿನ ಎಲ್ಲಿಯ ಪಿಲಿಕುಲು ಏತುಲ್ಲನ ವೇದಿಕೆಗೆ ಬಲ ಎಂದು ಒಂಜಿ ಅಕೇರಿದ ನಿಗ್ಲೆಗೊಂಜಿ ಅವಕಾಶ. ಈ ಅವಕಾಶ ತಪ್ಪನಂದಾಣ ನನ್ನ 1 ವರ್ಷ ಕಾಪೋಡು ಅಂಚಾದು ಬಾರಿ ಪೊರ್ಲದ ತಾಸೆ ಬ್ಯಾಂಡ್ ಬಾರಿದ ನಮ್ಮೊಟ್ಟಿಗೊಲ್ಲರು ಅವಳು ಒಂಜಿ ನಂಗೆ ಬಾರಿ ಖುಷಿತ ವಿಚಾರ. ನಿಕುಲು ಎಲ್ಲೆಲ್ಲಿಯ ಪಿಲಿಕುಲು ಮಲ್ಲ ಪಿಲಿಕುಲು ಸುಮಾರು ಇಲ್ಲ ಮುಲ್ಪ ಅಂಚಾದ ಲೆಪ್ಪೊಂದಿಚ್ಚ 10 ವರ್ಷದ್ದು ಉಲೈದ ಜೋಕುಲು ಅಮ್ಮ ಅಲ್ಲಜಿ 10-15 ವರ್ಷ ಮಲ್ಲಜಿ ಬಲೆ ತೊಂದರೆ ಬಲೆ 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 ಆನ್ ಜೋಕ್ಲೆಗೆ ಮಾತ್ರ ಅವಕಾಶ. ಹೊರ ಈ ಜೋಕ್ಲೆಗೊರ ಜೋರ್ದ ತಾಟಿ ಬಾಡು ಪೂರ ಪಿಲಿಕಿಲೆಗೆ ಅಂಚನೆ ಬೆಲೆನಲ್ಲಿ ಪೇರೆ ಆಸಕ್ತಿನ ಮಣ್ಣು ಜೋಕುಲು ಎಲ್ಲ ಬೇಜಾರು ಮನ್ ಪೇರೆಗೆ ಬಲ್ಲಿ ಅವೆಲ್ಲ ನಿಕಲ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಆನ್ ಜೋಕುಲು ದೇಮಲ್ತ ವೇದಿಕೆ ಬೇಡು ಸ್ಟೇಜ್ ಬೇಡು ಆಯ್ನಂತ ಬೇಗ ಬೇಡು. ನಮ್ಮ ತೀರ್ಪುಗಾರರು ತೀರ್ಪುನು ಅವಳು ಘೋಷಣೆ ಮನ್ ಪೇರೆಗೆ ತಯಾರು ಮಲ್ತೊಂದುಲ್ಲೇರು ಅಂಚಾದ್ ಮಾತೆಲ್ಲ ಜೊತೆ ಅವಡು ವೇದಿಕೆ ಬೇಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಎಸ್ ನಿಕ್ಲೆಗೆ ಒಟ್ಟು 20 ನಿಮಿಷ ಅವಕಾಶ ಐಟ್ ಒಂಜಿ ಪರ್ಬದ ಪಿಲಿಲ ಉಪ್ಪುಡವ ಐಕಲ ಮಂಡೆ ಆಡೋದಿಲ್ಲ ನಿಗುಲು ಏತು ಪೊರ್ತು ಬೋಡು ಆತು ಪೊರ್ತು ನಲಿಪ್ಲೆ ನಮ್ಮ ತಾಸದ ನಿಗುಲಿಗೋಸ್ಕರ ಒಂದುದರು ನೆಟ್ಟೆ ಪೂರಾ ಮಲಮಲ್ಲ ಪಿಲಿಕುಲು ಈ ವೇದಿಕೆ ಇಲ್ಲ ಮಕ್ಳಿಗೋರ ಜೋರ್ದ ಕೈತಾಟಿ ಬರುವ ಈ ಜೋಕ್ಲಿಗೆ ದಾಗಂದು ಬಂದಾಗ ಬಾರಿ ಧೈರ್ಯದೀರಿ ಈ ವೇದಿಕೆಗೆ ಬೈದರು ನನಾತ್ ಮಲ್ಲ ವೇದಿಕೆ ನಿಖಿಲ ಜೀವನ ಪ್ರತಿ ಹಂತ ತಿಕ್ಕಡೆ. ಎಸ್ 1 2 3 ಗೋ.
ಬಚ್ಚಣ ಕುಡಂಜಿ ಕೂಡ ಎರೆಗಣ್ಣ ಕುಡಂಜಿ ಬೋಡಿತ್ತು ನಂದಕ್ಕೆ ಇಲ್ಲಿ ಕುಡಂಜಿ ಉಂಟು ಪಾಡ್ಗನ ಕುಡಂಜಿ ಪಾಡ್ಲೆ ಪಪ್ಪಮ್ಮನಗಳು ಅಲ್ತದ್ದು ಬಾಲ್ಯದ ಜೋಕುಲ್ನ ಪಪ್ಪಮ್ಮನಗಳು ಬದ್ದು ಬಾಡೊಂದುಲ್ಲೇರು ಪಾಡ್ಲೆ ಪಾಡ್ಲೆ ಅಂತ ಒಂದು 5 ನಿಮಿಷ ಜೋಕ್ಲಿನ ಸ್ಟೇಜ್ ಕಡ ಹುಡುಗ ಬಚ್ಚಣ ಇಜ್ಜ ಏರೆಗೆ ಮಾತ್ರ ಬಚ್ಚಣ ಕೈ ದೆಪ್ಪಲು ತುಕ ಹಲ್ ತಾಸದರೆಗೆ ಬಚ್ಚಿದುಪ್ಪ ಈ ಜೋಕ್ಲಿಗೆ ಬಚ್ಚನ್ ಅಕ್ಕಿರಿದ ಕುಡೊಂಜಿ 5 ನಿಮಿಷ ಸರಿ ನಿಗಳು 20 ನಿಮಿಷ ಗೊಬ್ಬದಾರೆ ಒಂದು 5 ನಿಮಿಷ ಅಕ್ಲೆಗರ ಜೋರ್ದ ತಾಟಿ ಬೇಡ್ದು ತಾಸದ ಅಕ್ಲೆಗ್ ಅಕ್ಕೇರಿದ ಒಂಜಿ ಅವಕಾಶ ಜೋಕುಲಿಗೆ ನನ್ನೆಲ್ಲ ಜೋಕುಲು ಬರ್ರೆತ್ತನ ಬರೋಲಿ ಓಕೆ ಮಾತಾ ಕಿನ್ನಿ ಬಿಲ್ಲಕ ಜೋರಾದ ಕೈ ತಾಟಿ ಬರ್ಲೆ ಓಕೆ ಮಾತಾ ಕಿನ್ನಿ ಬಿಲ್ಲಕ ಬರಲ ಜೋರಾದ ಜುತ್ತನ ಕೈ ತಾಟಿ Anda pira bola, pira bola, pira pira, pira pira bola, pira pira. Pira pira, pira bola, pira bola, pira bola, pira bola.
ಅಂದ ಇಡಬಲ್ಲಿ ಆಯ್ತಾ ಪುದರಿಂಚಿನ ಆ ಪಿಲಿತ್ತ ಉದರ್ದ ನಿಶಾಂತ್ ಬಾರಿ ಒಂಜಿ ಪೊರ್ಲುದ ಫಿಲಿಮೇರ್ನ ಮೆರೆಗೊರ ಜೋರ್ದ ತಾಟಿ ಬರಾಡಿ ಮಾತಾ ಜೋಕುಲ್ಲ ಬಾರಿ ಪೊರ್ಲು ನಲ್ತದಾರಿ ಇಂಥ ಕಾಲಾಡು ಜೋಕುಲು ಇಂಗ್ಲಿಷ್ ಪದ್ಯ ಪಂಪನಂಚಿನ ಸಮಯ ಇಂಗ್ಲಿಷ್ ಪಾತೆ ನಂಚಿನ ಪೊರ್ತುಡು ಈ ಜೋಕುಲು ಪಿಲಿನಲ್ಲಿ ಬೇರೆ ತಯಾರಾದಿಲ್ಲ ಅಂಚಾದ ನಮ್ಮ ಇಡೀ ಕುಡ್ಲದ ಸಂಸ್ಕೃತಿ ನನಲ್ಲ ಒಂದು 100 ವರ್ಷಕ್ಕೆ ಗಟ್ಟಿ ನಾವು ಮಕ್ಕಳು ಹಿಡ್ದವ್ರ ಮಕ್ಕಳು ಕೂಡ ಪೂರ ಇಲ್ಲ ಜೋರ್ದ ತಾಟಿ ಬರಡು ಬರ್ಪೇನ ವರ್ಷ ಸೀಸನ್ 3 ಫಿಲಿತ ರಂಗನ ಪಾಡ್ದು ಮೇನ್ ತಯಾರು ಮಾಡ್ಬೋಗ ಸೀಸನ್ 3 ರೆಡಿ ಅವಡು ಮಾತ ಜೋಕ್ಲೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ವೇದಿಕೆ ಬಿಡ್ದುಕೊರೊಂದಿಲ್ಲ ಧನ್ಯವಾದ ನಿಕಲ ಮಾತೇರ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ವೆರಿ ಮಚ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಮಾನ್ಯ ಸಂಸದರ ಮಾರ್ಗದರ್ಶನ ಆಯ್ತು ಒಟ್ಟಿಗೆ ನಮ್ಮ ಶಾಸಕರನ ನೇತೃತ್ವಡು ಆಯ್ತು ಒಟ್ಟಿಗೆ ಇಡೀ ಕುಡ್ಲಡುಪ್ಪುನಂಚಿನ ಪುಗಾರ್ತೆದ ತಂಡಲಿ ಏತುಂಡ ಅಕಲ್ನ ಮಾತೆನ್ನಲ ಒಂಜಿ ಸಹಕಾರಡು ಇನಿ ಬತ್ತಿನಂಚಿನ 15 ಪಿಲಿಗುಲಾದಿಪ್ಪಡು ಅತನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಉಪ್ಪುನಂಚಿನ ಸದಸ್ಯರಾದಿಪ್ಪಡು ಮಕ್ಕಳ ಮಾತೆನ್ನಲ ಒಟ್ಟು ಸೇರಿಗೇಡು ಆಪುನಂಚಿನ ಒಂಜಿ ಬಾರಿ ಪೊರ್ಲುದ ನಮ್ಮ ಮಾತೆಲ್ಲ ಬತ್ತದ ಕುಲ್ಲದ ತೂಪುನಂಚಿನ ಕಾರ್ಯಕ್ರಮ ಎಕಡೆ ಪಂಡ ತುಂಬೊಂಜಿ ಕಾಲೆತ್ತುನು ಪಿಲಿವೇಶ ತೋಡಂದಾಂಡ ಇಲ್ಲಿ ನಮ್ಮ ಬಲಿಬರೋಡೊಂದಿತ್ತು ಇನಿಕ್ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ತೋಯಿನಂಚಿನ ಪುಗಾರ್ತೆದ ತಂಡಲು ಈ ವೇದಿಕೆಗೆ ಬತ್ತದು ನಿಖಲೆಗ ಆರಾಮಡ್ ನಿಖಲೆಗೆ ತೂಯರ ವ್ಯವಸ್ಥೆನ ಮಂತು ಕೊರಂಚಿನ ಒಂಜಿ ತಂಡಗುರ ಜೋರ್ದ ತಾಟಿ ಎಕಡೆ ದಿಂಚಿ ಏರ್ ಮಾತ ತಾಟಿ ಬೊಡು